ಅತ್ಯನಿಶೆ ನಮ್ಮ ಊರುಡು ನಾ ಇದ್ರಿಗನಲ್ಲ ಕಾದ್ರಿಗಿದ್ದು ಲಾಸ್ಟ್ ಮುಲ್ಪ ಬತ್ತು ಇತ್ಯ ಮುಲ್ಪ ಎತ್ತಿನಡ್ತು ಕೊಂಚ ಇಲ್ಲಿ ಬೇರೆ ದಿಕ್ಕಂಡು ಬೇಲೆಡು ಇತ್ತ ಎಡ್ಡೆಡುಲ್ಲ ಇತ್ತ ಮನಸ್ಸು ಡಾಪಣ ದಾಂಡು ಒಂಜಿ ಪುಣ್ಯಕಾರ್ಯ ಮನ್ಪುಡು ಒಂದು ಆಪುಂಡು ನಿಕ್ಕೆಂಚ ಆಪುಂಡು ಅತ್ತ ಮಾರೆ ನಿನ್ನಡ ತುಂಬು ಎಂಕ ಅವು ಬತ್ತುಂಡು ಅಂದ ಅಂದ ಮಾರೆ ನಿನ್ನಡ ತುಂಬು ಎಂಕ ಬತ್ತುಂಡು 1 ಗಂಟೆ ತುಂಬು ಎಂಕ ಗೊತ್ತಾತುಂಡು 1 ಗಂಟೆ ತುಂಬು ಮಕ್ಕ ಯಾರು ನಿನ್ನಡೆ ಎಂಚಪ್ಪ ನೋಡು ಒಂದು ಯೋಚನೆ ಬಂದು ನಿಂತೇವೆ ಸತ್ತು ಅಂಚ ಇದಾದ ಎಡ್ಡೆ ಕಾರ್ಯ ಮಲ್ತಾಯಿ ಅತ್ತ ಬೇ ನೀ ಪುರಾನೆ ಎಕ್ಸ್ಪೋ ಹೋಯ್ತಾ ನಾವ 2 ಜನ ಒಟ್ಟಿಗೆ ಹೋಯ್ನಿ ಅಲ್ತದ ಬರ್ದಾಗ ಒಂದು ಉಂಡೆ ತೊಂಬತ್ತಿದ್ದೀನಿ ಅಕ್ವೇರಿಯಂ ಅವು ಯಾರಿನಿ ದುಡಿದ ಬರ್ತೇನಾ ದುಡಿದ ಬತ್ತ ತೋನಾಗ ಒಂದು ಮೀನು ಮಾರೆ ಬಾರಿ ಒಂದು ನೀರಿಡಬಹುದು ಸೈಯೋದುಂಡು ಅಂದ ಬೇ ಎಂಕ ಅವು ತೋನಾಗ ಬಾರಿ ಸಂಕಟ ಆತಂಬ ಸಂತು ಪಕ್ಕ ನಾವು ಮೀನ್ ತೆತ್ತು ಇದೇ ಪಾಡಿ ಒಂದು ಬಾಕ್ಸ್ ಪಾಡಿ ನೀ ತೋಡತ್ರ ಸಂತು ಅವು ಎಂಚಿನ ನಲ್ತೊಂದುಂಡು ಪಂಡ ಅಂಚ ನಲ್ತೊಂದು ಪಕ್ಕ ನಲ್ತೊಂದು ಪಕ್ಕ ಪೋಯ್ದು ಒತ್ತು ತೋನಾಗ ಅವು ನಲ್ತು ಸುಸ್ತಾದ ಜತ ಒಂದು ಅವನು ಇನ್ನ ಗುಂಡೆಗಾರಿಯ